ನಮ್ಮನ್ನ ಏರ್ಪೋರ್ಟ್ ಬಿಡ್ರೆ ವಂಶ ಬೈದೆ ವಂಶ ತುಕೇರ್ನ ಫೇಸ್ ತೋರ್ಸಿ ಅಂದ್ ವಂಶ ದೂರ ಪೋಪಿನಿ ಅಂಕಲ್ ಏರ್ಪೋರ್ಟ್ ಹೊಡೆದು ಬೊಕ್ಕ ದೂರ ಪೋಪಿನಿ ಹಾ ಇಂಡಿಯಾ ಡೋಲು ಹಾ ಏರ್ನ ಅಜ್ಜನ ಇಲ್ಲ ಗೌಲ್ ಕೆಲವು ಅಜ್ಜನಗಳಿಲ್ಲ ಉಂಟು ಪೋಪಿನೀರ ಸಾಯಿ ಡೋಂಟ್ ಕೇರ್ ನಾನು ದೂರಲ್ಲೇ ತೊಗೊಂಡಲ್ಲ ಹಿಂಗೆ ತಿನ್ರೆ ಕೊರಲೆ ಅಂತ ಟ್ರಾಫಿಕ್ ಏತ್ ಬೇಗ ದಂಡಲ್ಲ ಆತೆ ಹಾ ಮೊಹರ ಕಡೆ ಉಪ್ಪುಂಡನ್ನ ಅಮ್ಮೋಜ್ವೆ ಅಂಚಿರ್ದು ಬರ್ಪಿನ ಉಪ್ಪುಂಡು ನಮ್ಮ ಬಹರೇನ್ದ ಏರ್ಪೋರ್ಟು ಕೈತಲ್ಲಾಯ ವಂಶ ದೂರವತ್ತೆ ನೀರು ಪೋಯೆ ಇಂಡಿಯಾ ಪೋಯೆ ದಾಯ್ ಓ ಇರ್ನ ಓನ್ ಏರ್ಪೋರ್ಟ್ ಉಂಡ ಪೀರ ಓಲ್ ಬಂದಿನಿ ಇಂಕ್ಲೇ ಬಂತು ಜರ್ ಇಂಕ್ ಲೈಟೇ ಹೋತವನೆ ಶಾಪ್ಲು video yeah bye bye ನಮ್ಮ ಏರ್ಪೋರ್ಟ್ ರೀಚ್ ಆಯ ಎಂಕಲ್ನ ಕಿರಣ್ ಕಾಮತ್ ಬುಡ್ರೆ ಬೈದೇರು ಫುಲ್ ಏರ್ಪೋರ್ಟ್ ಏನಾಯ್ತು ಏರ್ಕ್ರಾಫ್ಟ್ ಉಲಾಯಿ ಮುಟ ಬರ್ಪೇರಾರ್ ಮದ್ಮಯರಲ್ಲರು ಮದ್ಮಯರ್ ಈತ ಮಾಸ್ಕ್ ಪಾಡಿಡ ನಿಕ್ಕಿದಲ್ಲ ಪ್ರಾಬ್ಲಮ್ ಉಂಟು ಮಾಮ ದಾದ ಬಂದು ಪಿನ್ಕೆಲ್ಲೆ ಸಾಯಿಗೂ ಫುಲ್ಲು ಖುಷಿ ಮೂಲು ಫುಲ್ ಒಂಜಿ ಗೊಬ್ಬುನ ಸ್ಪೇಸ್ ಸಿಗದಂಡ ಇಡೀ ನಾ ಬಲ್ತೊಂದುಲ್ಲೆ ಸಾಯಿ ನೈಸ್ ಸಾಯಿ ಡಟ್ಟಿ ಬಾಯ್ ಶೂಸ್ ಪೂದಾಗೆತ್ತದ ಗೊಬ್ಬು ನೀರು ಶೂ ಉಂಟು ಸಾಯಿ ನಮ್ಮ ಚೆಕ್ಕಿನ್ ಪುರಾದ ಅಂಡ ಅಂಚೆತ್ತ ವೇಟಿಂಗ್ ಏರಿಯಾಡುಲ್ಲ ಸಾಯಿಗೊಂಜಿ ಪ್ಲೇ ಝೋನ್ ತಿಕ್ಕದುಂಡ ಅಂಚ ಗೊಬ್ಬೊಂದುಲ್ಲೆ ಫಸ್ಟ್ ಟೈಮ್ ಬೇಗ ಒಯ್ದಿನಿ ಎಂಕಲ್ಲ ಬೇಗ ಬರ್ತದೆ ಈತ್ ವೇಟಿಂಗ್ ಟೈಮ್ ತಿಕ್ಕು ನೆಂಕ್ಲೈಕ್ ಫಸ್ಟ್ ಟೈಮ್ ಮತ್ತೆ ಅರ್ಧಲ್ಲಿ ತಂದುಲ್ಲ ಮೇಡಮ್ಗು ಬಡಾಪುಣ್ಗೆ ಬಡ ಬಡ ಒಲ್ಲೇರ ಅಲ್ಲೇ ಅಕ್ಕಲ ಅವಲ್ ಪೋಯಿನಿ ಉಂಟಲ್ಲ ನಮಕ್ ಬಡ ಒಂದುಂಡು ಅಂಚ ದಾದ ಅಂಡಲ್ಲ ಸ್ಯಾಂಡ್ವಿಚ್ ಮಿನಿ ತಿನ್ಕನಂತೂ ಒಂದುಲ್ಲ ದಾಲ ತಿಕ್ಕೊಂದಿಚ್ಚಿ ಇದಾವ ಹಾಟ್ ಫುಡ್ ಕಲೆಕ್ಷನ್ ತದಾನ ఏనండి శాండ్విచ్ సాయిನ ಶಾಪಿಂಗ್ ಅವನುಂಡು
ಸಾಯಿದ ಅಲ್ಲಗೆ ತೊಂಡ್ರಿಜ್ಜಿ ಇರ್ನ ಟಾಯ್ ಬ್ಯಾಗ್ ಉಂಡು ಪೂರ ಸಾಯಿ ಬೊಡ್ಚಿ ಬಲೆ ಇರ್ನ ಬ್ಯಾಗ್ ಉಂಡು ಟಾಯ್ ಬ್ಯಾಗ್ ಉಂಡು ಕೊರ್ಪೇರು ಮಮ್ಮ ನೀವು ಉಂಡಾಯ್ತು ಮಾನ್ಸ್ಟರ್ ಟ್ರಕ್ ಉಂಡು ಮನಿ ಪೂಜೆ ತೂಲೆಗೆ ನಮ್ಮ ಪೋಯ್ ಸ್ಯಾಂಡ್ವಿಚ್ ತೂಕಮ್ಮ ಬಡ ಓಲ್ ಉಂಟು ಪನ್ನೀರ್ ಎಂದು ಹಾಂ ಅವಳ ಸ್ಯಾಂಡ್ವಿಚ್ ಮೇ ಬಿ ಅವಳು ಎಂಟರ್ ಅನ್ನೋಗ ನಾನು ಇನ್ನು ಮಫಿನ್ಸ್ ಪೂರ ಉಪ್ಪುನ್ ಓಕೆ ಉಂಡು ಆ್ಯಪಲ್ ಚಿಪ್ಸ್ಗೆ ಇರ್ ಮೂಲ್ತು ಇನ್ನು ಪನ್ನ ಏನಾವಿರ ಫ್ರೀಯಾ 3 ಆ್ಯಂಡ್ 1 is chicken ಹಾಂ ಮೂಲ್ ಸ್ಪೈಸಿ ಚಿಕನ್ ಯಾ ಫ್ಲೈಟ್ എടുക്കില്ലേ ഇത് ಫೈನಲಿ ನಮ್ಮ ಫ್ಲೈಟ್ ಬತ್ತು ಪುಲ್ಯ ಸಾಕಾಂಡು ನಡತು ಏರ್ಪೋರ್ಟ್ ಮಸ್ತ್ ಮಲ್ಲ ಅದ ಅಂಚ The life jacket should be inflated before leaving the main exit door. In case of evacuation through an overweight exit, inflate the life jacket after leaving. You must board the nearest draft or exit. Tampering with the removal of the life jacket without crew authorization. Kinder Joy the toy. ಏನತಿಕ್ಕೆ ನೀರು ತುಪ್ಪ ಸರ್ಪ್ರೈಸ್ ಆಯ್ತು.
ಪೂರ ಇಂಟು ಮಾಡಿದೆ ಎಲೆಕ್ಟ್ರಾನಿಕ್ಸ್ ಉಂಡಾ ಅಂತ नेल पॉलिश इत्तनಲ್ಲ हार्डवेयर नेल पॉलिश इत्तनಲ್ಲ हार्डवेयर ಓ ಇಂದು ಅತ್ತ ನಮ್ಮದು ಪೂರೆಟ್ಲ ಎಂಟು ಮಾಕೊಂಡು ಎಂಗಲ ಲಿಟಲ್ ಹೆಲ್ಪರ್ ಸಾಯಿ ಬಾಬಾ ನಮ್ಮ ಫೈನಲಿ ಮ್ಯಾಂಗ್ಳೂರು ರೀಚ್ ಆಯ ಆಯ್ಗ ಏರ್ಪೋರ್ಟ್ ಹೊಡ್ದು ಪಿದೈ ಬಂದಾಗ ನಂಜಿ ಫ್ರೆಂಡ್ ತಿಕ್ಕಂಡು ಓ ಖುಷಿ ತಿಲ್ಲ ಡೋಂಟ್ ಟಚ್ ಹೌ ಆರ್ ಯು ಕೆಲ್ಲೆ ಹೌ ಆರ್ ಯು ವಾಟ್ಸ್ ಯುವರ್ ನೇಮ್ ಕೆಲ್ಲೆ ವಾಟ್ಸ್ ಯುವರ್ ನೇಮ್ ಕೊನೆಯೇ ಡಾಗ್ ಕೊನೆಯೇ ದೂರ ಒಪ್ಪಿನೀರ ಡಾಗಿ ಬೋಡೇರೆಗ ಓಕೆ ಫಸ್ಟ್ ಹೌಸಿಗೆ ಪೋಯ್ ಬೊಕ್ಕ ಡಾಗಿ ತುಕ ನಮ್ಮ ಊರ್ದ ಡ್ರೈವರ್ ರೆಡಿ ಓಲೇರ ಸಾಯ್ ಹಾಯ್ ಮಂಪ್ಲೆ